ಪಪ್ಪ ಬರೊಂದುಲ್ಲೆರತೆ ಗೀತಾ ಆಂಟಿ ಅಗೆಲ್ಗೆ ಬಂದಾಗ ಇಂಕ ತಾವರದ ಇಂದು ಏನಪ್ಪ ಅನ್ಪಿನಿ ಪ್ಲಾಂಟ್ ತೊಂಬೈದೇರ ಸಾಯಿ ಗಲೀಜ್ ಹಾಪುಂಡು ಕೈ ಪೂರ ಆಕಲ್ನ ಅಲ್ಪ ಇಂದು ಪೂರ ಉಂಡು ಏನಪ್ಪ ಅನ್ಪಿನಿ ಕಂಡಡ ಆಪಿನ ಇಂದು ಅಲ್ಪ ಆತಿನ ಕೆಲ ಉಂಡು ಶೋಕ್ ಉಂಡು ಕಲರ್ ಅವಲ ಬೊಕ್ಕಲ ಪಿಂಕ್ ತಿಕ್ಕೋಡು ನೇಕಿತ್ತೆ ಅವು ಏನಪ್ಪ ಅನ್ಪಿನಿ ಟಬ್ಬು ಕನ್ನೋಡು ಈ ನಮಸ್ಕಾರ ಮಾತೆರೆಗ್ಲ ಎನ್ನ ವಾಯ್ಸ್ ನಲ್ಲ ಸಮಾತುಚಿ ಎಂಕ್ಲಿತ್ತ ಮ್ಯಾಂಗ್ಳೂರ್ ಬತ್ತ ನಮ್ಮ ಶೇಖ್ ನಕ್ಲ್ ಬೈದೇರು ಸಾಗರ್ ಬೊಕ್ಕ ವಿನೀತ್ ಸಾಯಿನ ಬೊಕ್ಕ ಸಾಗರ್ನ ಡ್ರೆಸ್ ಟ್ರಯಲ್ ತೂವರ್ ಪಂಡ ಸ್ಟಿಚ್ ಕೊಡ್ತೀನಿ ಟ್ರಯಲ್ ತೂವರ್ ಉಂಡು ಅಂಚ ದಾಯಪಂಡ ಮೇರ್ನ ಏನೊಂಜಿ ಓಲ್ಡ್ ಶರ್ಟ್ದ ಮೆಜರ್ಮೆಂಟ್ ಕೊಡ್ತೀನಿ ದಾದ ಮಂದಿರ್ ಗೊತ್ತುಜಿ ಅಂಚ ಅವೇನು ಟ್ರಯಲ್ ತೂವರ ಬರ್ತೀನಿ ಎಂಕಲ ಶರ್ಟ್ ಜೀದಿರು ಗೊಬ್ಬು ದಡೆಗೆ ಜೀದೆ ಐದು ಬೊಕ್ಕ ಸೆಕೆಂಡ್ ಎನ್ನ ಡ್ರೆಸ್ ಟ್ರಯಲ್ ತೋರುಂಡು ಬೊಕ್ಕ ತೋಡ್ದಾದ ಪ್ಲಾನ್ ಅಂದು ಇಲ್ಲ ಮನಸಾತಜಿ ಅಂಚೆಂಕಲ್ಲ ತಂದೂರ್ ರೆಸ್ಟೋರೆಂಟ್ ಬತ್ತ ಸಾಯಿನ ಉಪ್ಪರ ತಡೆ ಇರ್ದಿರು ಅಂಚಿಗೆ ಇಂಚಿಗೆ ಸಾಯಿ ಲ್ಯಾಪ್ಟಾಪ್ ಉಂಡಾಯ್ತು ಗಂಟೆ ಆಲ್ಮೋಸ್ಟ್ 3 ಆಂಡ್ ಬಡ ಒಂದುಂಡು ಮೊಕ್ಕಲ್ನ ಸಾಯಿನ ಪಪ್ಪನಲ್ಲ ಡ್ರೆಸ್ ಪಿರ ಏನ ಫಿಟ್ ರೀಫಿಟ್ಟಿಂಗ್ ಕೊರ್ನಿ ಮೇರ್ನ ಪಿರ ರೀಸ್ಟಿಚಿಂಗ್ ಅವು ಸರಿ ಆತ ಜಪಿ ಮಲ್ದಿನ ಅಂಚ ಏನಟ್ ವಾ ಪಿಲಿ ಡ್ಯಾನ್ಸ್ ಅತ್ತೆ ಶೋಕೊಂಡ್ ಪೇಂಟಿಂಗ್ ಮಕ್ಕಳು ರಡ್ಜನಲ್ಲ ಲ್ಯಾಪ್ಟಾಪ್ ಅತ್ತು ಅಂತ ತಿಳ್ಗೊಂಡುಲ್ಲೇರು ಒಂದು ಚಿಕನ್ ತಾಲಿ ಒಂದು ದಾದ ಸೀ ಫುಡ್ ತಾಲಿಗೆ ನೇಟಿಂದು ಉಂಡು ಏನ ಕಿಂಗ್ ಫಿಶ್ ಬುಕ್ಕ ಜಿಂಜಿ ಫ್ರೈ ಅಂಡ್ ಪಾಂಪ್ರೇಟ್ ಎಂಕಲು ವನಸ್ ಮತ್ತು ಅದು ಎನ್ನ ಡ್ರೆಸ್ಗೆ ತಂದು ಸ್ಟಿಚಿಗೆ ಕೊಡ್ತೀನ ಫೋರಮ್ ಮೂಲ್ ಬತ್ತ ಬಾಯ್ಸ್ ನಕ್ಲಿಗೆ ಇಂಕಲ್ ಅದು ಅದನ್ನಿಗೆ ತೊಂಡ್ರಂಡ್ರಿಗೆ ಮೀತು ಚಿಕ್ಕ ಬರ್ಪಿತ್ತೆ ಡೇಟ್ ಬಲೂನಾ ಅವು ಏನ ಕ್ರೀಮ್ ಹೆಂಗೆ ಕರ್ತಾ ಇದ್ದೆ ಸ್ಲೈಮೇ ಬೊಕ್ಕ ಅಲ್ಲಿ ಸೈಡ ಕ್ರೀಮ್ ಇತ್ತುಂಡೆ ಬಲೆ ಪಪ್ಪನ ಅದಕ್ಕೆ ಹೋಯಡೆ ಅವು ಲೇಡೀಸ್ ಅದ ಅಮ್ಮಗ ಅರೆ ತಿಕ್ಕದ ಜಮುರಾಣಿ ಏನು ಚಪ್ಪಲ್ ವಾಡೋದು ನೀರು शौक तो अच्छा ಯಮ್ಮಿ ಚೂರು ಲೂಸ್ ಉಂಡು ಏನು ಟ್ರೆಂಡ್ಸ್ ಟ್ರೈ ಮಲ್ತೊಂದಿಲ್ಲ ಟ್ರೆಂಡ್ಸ್ ಬೊಕ್ಕ ಮೆಟ್ರೋಡ್ ಶಾಪಿಂಗ್ ಅಂಡ್ ನನಗೆ ಗೊತ್ತುಜಿ ದೂರ ಅಂತ ಸಾಯಿ ಒಲ್ಲೆ ಅಣ್ಣ ಲಕ್ಲೆ ಪೋಯ್ ಜಾಕ್ ಫ್ರೂಟ್ ಐಸ್ ಕ್ರೀಮ್ ಜಾಕ್ ಫ್ರೂಟ್ ತೋರ್ಜಿ ನೇಟ್ ಥ್ಯಾಂಕ್ ಯು ಶಾಪಿಂಗ್ ಪೂರ ದಿಲ್ಲಗ್ ಬತ್ತದ ಬರ್ಸ ಬಂಡ ಬರ್ಸ ಜೋರ್ ಬರ್ಸ ಮೆಗ್ಗೆನ ಫೋನ್ದ ಉದ್ಘಾಟನಾ ಸಮಾರಂಭ ಒಂದುಂಡು ಪೂರರ್ಲ ಬಲೆ
ಟಡನ್ ಟಟ ಎಂಗ್ಲೆಂಡ್ ಈ ಮಂತದ ಥರ್ಡ್ ಅಲ್ಟ್ರಾ ಏನ ಸ್ಯಾಮ್ಸಂಗ್ S25 ಪಾಟಿಂದ ಕಾಸಿಜ್ಜಿಗೆ ಫೋನ್ಗೆ ಅಪ್ಪು ಸಾಯಿ ಚಿಕ್ಕನ ನ್ಯೂ ಫೋನ್ ಬಾದಿ ನಮಸ್ಕಾರ ಮಾತಾರೆಗ್ಲ ಎಂಕಲ್ ಸೌಖ್ಯ ಎಂಕಲ್ ಸೌಖ್ಯ ಬಂದ್ಬಿನಿ ಸಾಯಿನ ಏನ ಬಂದ್ಬಿನಿ ನಮ್ಮನ ಗಾಡಿ ಸ್ಪಾಟ್ ಬಿರೌಡು ಎಂಕಲ್ ಇತ್ತ ರೆಡಿ ಆದ ಒಂಜಿ ಇಲ್ಲೋ ಕೆಲುಂಡೆ ನನ್ನ ಕಸಿನ್ ಅಂಚ ಅಡೆಪಿದ್ದಾಡ್ನಿ ಏ ಸಾಯಿ ಆಯ್ಡ್ ದುಂಬು ಪೊಳಲಿ ಟೆಂಪಲ್ಗೆ ಪೋಯಿಂದ ಫಸ್ಟ್ ಪೊಳಲಿಗೆ ಪೋಪಿನಿ ಆಯ್ಡ್ದು ಬೊಕ್ಕ ಬ್ರೇಕ್ಫಾಸ್ಟ್ ಮಲ್ದು ಜನಮ್ಮ ಅಂಚ ಬ್ರೇಕ್ಫಾಸ್ಟ್ ಮಲ್ತದ ಬೊಕ್ಕ ಇಲ್ಲೋ ಕೆಲೆ ಪಿದಡ್ಗ ಕೋಡೆವಾ ಬಡ್ಸ ಎಂಕ್ಲೆ ಇಲ್ಲಡ್ ಪೂರರಿಗ್ಲ ಏನ ಥ್ರೋಟ್ ಪೇಯ್ನಿಗೆ ಮಂಡೆ ಪೇಯ್ನಿಗೆ ಮೂಲೊಡ್ತಿರ್ಲಿ ಪೂರ ಶುರು ಆತು ಅಂಚ ನನಗೆ ತೊನೊಂದುಲ್ಲೇರು ಆಮದಾದೆ ಅವೇ ಹೆಂಗೆ ಕಲರ್ ಈಶ್ವರಿ ಬೇರೆ ಬಂದದ್ದು ಎಂಕಲ್ ಟೆಂಪಲ್ ಪೋದು ಬತ್ತದಿತ್ತ ಮುಲ್ಪ ಪಡಿಲ್ದಲ್ಪ ಬ್ರೇಕ್ಫಾಸ್ಟ್ ಮಲ್ಪಗ ಬಂದು ಬತ್ತ ಎಂಕಲ್ ಟೆಂಪಲ್ ಹಿಡ್ದು ಇಲ್ಲೋ ಪಿದಾಡ್ನಿ ಬಟ್ ಆನ್ ದಿ ವೇ ಮುಲ್ಪ ಪಡಿಲ್ಡ್ ಬ್ರೇಕ್ಫಾಸ್ಟ್ ಮಲ್ಪಗ ಅಂದುಂತಾಯಿನಿ ದೈವಡ ಸಲೂನ್ ಓಪನ್ ಆತಂಡು ಸಾಯನ ಅಮ್ಮ ಕುಚಲ್ ಟಕ್ಲ ಹಾಕ್ಯಾರು ಈ ನಮ್ಮನೆ ಬರ್ಚಿಂಡ ಕಡ್ ಪೊಳ್ಳಲಿಡ್ ಇಂದು ಕಪ್ಪು ನೂಲ್ಲ ಕಟ್ಟಾಯ ಲಾಸ್ಟ್ ಟೈಮ್ ನೇನು ಕಟ್ಟು ಮಂತ್ ಗೆತ್ತೀರ ಈ ಸಲದ ಕಟ್ಟಾಯ ಪೂರ ಕಟ್ಟಾಯ ಆಮೇಲೆ ಕಟ್ಟಾಯ ಇರುತ್ತೆ ನೋಡು ಸಾಯಿನ ಉಂಡು ಕೈ ಕಟ್ಟಾಯಿನ ಎಲ್ಲೋ ಕೆಲಾದ ಮಾಮಿನ ಮಾಮನ್ ಡ್ರಾಪ್ ಮಾಡ್ತದ ಅಂಕಲಿದ್ದ ಹೆಬ್ರಿ ಬತ್ತ ಮಾಮ ತಿಕ್ಕ್ಯಾರೆ ಅದರದ್ದು ಬೊಕ್ಕ ಬೈಲೂರು ಬರಂಡು ಅಕ್ಕಾಗ ತಿಕ್ಕ್ಯಾರೆ ಎನ್ನ ವಾಯ್ಸ್ ನನ್ನ ಬೈಚಿ ಗೊತ್ತಿಲ್ಲ ಅಂಚ ಹೋಂದಿಲ್ಲ ಇಲ್ಲ ಸಾಯಿ ಶೆಟ್ಟಿ ಸಾಯಿ ಪಲ್ಲೆ ಸಾಯಿ ಒಂಜಿ ನಿದ್ರೆ ಅದು ಲಕ್ಕೀರು ಹೆಂಗೆ ಜೋರು ನಿದ್ರೆ ಬರೋದು ಬೆಚ್ಚ ಫುಲ್ ಕಾಡು ತಂಡ ಇಟ್ಬೋದಿಲ್ಲದೆ ಸಾಯಿ ಅವಲ್ಲ ಸಾಯಿ ಜಂಗಲ್ ಸಾಯಿ ಬಲ್ ಪೋಡ್ಸೆ ಬಲ್ಲೆ ಅವಳು ಇಂತುಕ ಪ್ಯಾಷನ್ ಫ್ರೂಟ್ ಅವಳು ಹಾಲಿಜ್ಜೆ ಆಯ್ತಾ ನಾ ಇಜ್ಜೆ ಕೋರಿ ಬಾರ್ದಿ ನಾವು ನಾಯ್ದ ಹೌಸ್ ಕೋರಿ ಬಾರ್ದೆ ಉಂಡು ಕೆಲವು ಕಾಯಿ ಯಾರೊಂಜಿ ತಿಂದೆ ಮಸ್ತ್ ಸೂಪರ್ ಇತ್ತಂಡು
ಇಲ್ಲದ ಮರಾಠಾತಿನ ಫ್ಯಾಷನ್ ಫುಡ್ತಲ್ಲಿ ಮಾಮ ದೆತ್ತಿದ್ದಿತ್ತೀರ ಹೆಂಗೆ ಕೊರ್ರೆಗಂದ ಮುರಾಣಿ ಕೋಡೆ ಮುರಾಣಿ ಪೂರ ಬುಡ್ದಿನ ಒಂತೆ ಅಣ್ಣೆ ಗೀತಕ್ಕೆ ಬತ್ತೊಂದು ಪೋಯರಿಗೆ ಒಂಜಿ ತಿಂದೇನೋ ಮಸ್ತ್ ಟೇಸ್ಟಿ ಬಂಡ ಮಸ್ತ್ ಟೇಸ್ಟಿ ಉಂಡು ಲಾಸ್ಟ್ ಇಯರ್ ಒಂಜಿ ತಿಕ್ಕದಿತ್ತುಂಡು ಈ ಸಲ ಕೆಲವು ಇತ್ತ ನಮ್ಮ ಇಲ್ಲಡ್ದು ಗೊತ್ತುಜಿ ಅಕ್ಕಗೆ ತಿಕ್ಕರ ಪೋರುಂಡು ಅಕ್ಲೋಲ್ಲ ಪಿದೈ ಉಳ್ಳೇರಿಗೆ ಅಮ್ಮನಕ್ಲ ಉಲ್ಲೆ ಉಳ್ಳೇರು ತೂ ಓಡಿತ್ತ ಓ ಮೂಲುಂಡು ಮೂನ್ ಈ ಉಡುಪಿಡ ಒಂಜಿ ಏನ ಟ್ರಾಫಿಕ್ ಎಂಕಲ್ ನಮ್ಮ ಹೆಬ್ರಿದು ಇಲ್ಲ ಆಗ್ಬೋದು ಅಲ್ತಡ್ದು ಬೊಕ್ಕ ನಮ್ಮ ಅಕ್ಕ ಬಾವ ಬೊಕ್ಕ ಶ್ರೀಕ ಬತ್ತಿತ್ತಲ್ಲಿ ಬ್ಯಾಂಗ್ಳೂರ್ದು ಅಂಚ ಅಲ್ಲಿನ ಪೂರ ಮೀಟ್ ಆದ ಬತ್ತೀನಿ ಮಸ್ತ್ ಲೇಟ್ ಆಂಡ್ ಅಂಚಿತ್ತು ಎಂಕ್ಲು ರಿಟರ್ನ್ ಗಿಫ್ಟ್ ಎಲ್ಲ ಸಾಯಿನ ಬರ್ಡೇ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಆಯ್ತಾ ರಿಟರ್ನ್ ಗಿಫ್ಟ್ ಪ್ಯಾಕ್ ಮಲ್ತೊಂದುಲ್ಲ ದಾಲ್ ಆತಜಿ ಪೂರ ಮೆಸ್ಸಿ ಮೆಸ್ಸಿ ಉಂಡು ಆಯ್ತಾ ಇಡಕ್ಕೆ ಎನ್ನ ಕೊಡ್ಲ ಕೆಲವು ಎಲ್ಲೆಲ್ಲ ಬೊಕ್ಕ ಚಾಕ್ಲೇಟ್ಸ್ನ ಮೂಲ್ ಬ್ಯಾಗ್ ಒಮ್ಮ ಓಪನ್ ಮಾಡ್ಕೊಂಡು ಕೊರೊಂದುಲ್ಲೇರ ಎನ್ನ ಸ್ವರ ದಾಲಕ್ಕೇನು ಒಂದು ಅಂಚೊಂಡು ಮುಲ್ಲೊಂಡು ಆನ್ಲೈನ್ ಆರ್ಡರ್ ಮಂದಿನ ಬಟ್ ಗೊತ್ತು ಜೇತ್ ಯೂಸ್ ಆಪುಂಡು ಒಂದು ದಯಪಂಡ ನಮ್ಮ ಪೂರ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಕೊಡ್ತಾ ಗೊತ್ತು ಜೇನ ದಾದಾಪಂತು ಎಂಕಲ್ನ ಪೂರ ಮೆಸ್ ಆತುಂಡು ಇಲ್ಲಿ ಸಾಯಿನ ಸಾಯಿ ಬೇಲೆ ಮನ್ಪುಂಡು ಜಾಸ್ತಿ ಉಪ್ಪದ್ರ ಅಂತ ಒಂದುಲ್ಲ ಇಂದು ಬಾಯ್ಸ್ಗೆ ಪಂಡ ಒಂತೆ ಮಲ್ಲ ಬಾಯ್ಸ್ಗೆ ಒಂದು ಗರ್ಲ್ಸ್ಗೆ ಒಂದು ಪೂರ ಒಂತೆ ಕಿನ್ಯ ಕಿಡ್ಸ್ ಏ ಸಾಯಿ Happy birthday to you. Happy birthday to you. Happy birthday, happy birthday. Happy birthday to you. Happy birthday.